ಹಾಯ್ ಲೋಪಟ್ ಫ್ಯಾಮಿಲಿ ಮಾತಾಡಿಗ್ಲ ಗುಡ್ ಈವ್ನಿಂಗ್. ಇತ್ತೆ ನಮ್ಮ ವಿಡಿಯೋ ಬಯ್ಯಪೂರ್ಣದವರ ಗುಡ್ ಈವ್ನಿಂಗ್ ಪನ್ನೊಂದಿಲ್ಲ, ಬಟ್ ಇತ್ತೆ ಆಕ್ಚುಲಿ ಮಾರ್ನಿಂಗ್. ಇಂದ ಬ್ಲಾಗ್ ದಾದ ಪಂಡ ಇನಿ ಒಂಜಿ ಗುರು ಪೂರ್ಣಿಮಾ. ವಿಡಿಯೋ ಬಂದಾಗ ಲೇಟ್ ಆವು. ಸಾನ್ವೆನ್ಲ ಜಿಲ್ಲಾಡ್ ಬಿಡ್ದು ಬೈದ ದಯಪಂಡ ಇನಿ ಕಾಂಡೆ ಅಮ್ಮನಕುಲು ಬತ್ತಿತ್ತೇರ್. ಅಂಚಾದ ಯಾನ್ ಪೋಪೆ ಪೋಪೆ ಬಂದೆ ಹಠ ಕಟ್ಟಿಯೋಲ ಅಲ್ಲ, ಅದಕ್ಕೋಸ್ಕರ ಅಕುಲು ತಂಪೋತೆ ಮನೆ ತಲ್ತಿರ್ದಲ್ಲಿನ ಪಿಕ್ ಮಂತೊಂದು ಪೋಡು. ನಮ್ಮ ಮೂಲೆ ನಮ್ಮ ಸಾಯಿಬಾಬಾ ಮಂದಿರ ಅಡಿ ಇನಿ ಗುರು ಪೂರ್ಣಿಮಾದ ಒಂಜಿ ಉತ್ಸವ ನಡತುಂದುಂಡು. ಮಸ್ತ್ ಈ ಮರಿಯಲ್ಲಗ್ಲ ಒಡೆಗ್ಲ ಪೋವಂದೆಂತು ಬೋರ್ ಪತ್ ಬೋದಿತ್ತಂಡು. ಇನಿ ಅಂತ ಖುಷಿಟುಲ್ಲ ಪಿದೆ ಪೋಲೆ ಬಂದು ಈ ವರ್ಷಗ್ಲ. ಅಂಚ ಅಲ್ತಿರ್ದಾರೇನ್ಲೆ ತೊಂಪೋಪಿನಿ ಅವ್ಲು ಪೂರ ಒಂಜಿ ರಡ್ಡ ಮುಂದೆ ಪೂರ ಬರ್ತೀನಿ, ಜಜ ಕೈ ಮುಗಿದ್ ಪೂರ ಬರ್ಪುನ್ ನಮ್ಮ. ಸೊ ಇಂಥ ವ್ಲಾಗ್ ನಂಜಿ ಸ್ಟಾರ್ಟ್ ಮಾಡ್ಕೊಡ್ತು. ನಿಕಲ್ ನನ್ನ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತು ಜಡನ್ ಸಬ್ಸ್ಕ್ರೈಬ್ ಅಲ್ಲೇ, ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಮನ್ಪ್ಲೆ. ಅಂಚನೆ ನಮ್ಮ ಹೋಮ್ ಪ್ರಾಡಕ್ಟ್ಸ್ ಪೂರ ಬೋಡಿತ್ತಂಡ ಈ contact number contact ಮನ್ಪ್ಲೆ, by ಮನ್ಪ್ಲೆ, support ಮನ್ಪ್ಲೆ ಗೈಸ್. ಇತ್ತೆ ಇಂಥ ವ್ಲಾಗ್ ನಂಜಿ ಸ್ಟಾರ್ಟ್ ಮಾಡ್ಬೇಕಾತೆ. ಎನ್ನ ಬಿದರ್ದು ಪುರಾಣ ಗೈಸ್. ನಾನು ಸಾನ್ವಿಗೆ ಈ ಪರ್ಸಡ್ ಒಂಜಿ ಡ್ರೆಸ್ ಪತ್ತೊಂದೆ ಅವ್ಳು ಪಾಡೋಡತೆ. ಬೊಕ ಡೈಪರ್ ಪೂರ ಅವಲೇ ದೀತೆ ಆನಲೆಗ್ ಕೂಡ ಅನ್ಮಲ್ ತುಳ್ಪೊನಗ ತುಂಬ ಬೋಡು. ಅದಕ್ಕೋಸ್ಕರ ಅಲ್ಲ ಇಲ್ಲ ಪಡ್ನಂಗಿ ಅಂಚನೆ ಡೈಪರ್ ಮಾತ ಅವಲೇ ದೀದ್ ಬಿಡ್ತೆ. ಸೊ ಇತ್ತೆ ಪೊಸತೊಂಜಿ ಅಂಗಿ ಇಜ್ಜಿ, ಅದಕ್ಕೋಸ್ಕರ ಇತ್ತೆ ಪತ್ತೊಂದೆ ಅಂತ ಯಾರಿಗೆ ಅಲ್ಪನೆ ಅಂಗಿ ಪೂರ ಪಾಡ್ದು ಪಿದಾಡ್ ಪಾದು ತೊಂಪೋಡು. ಇತ್ತೆ ಅಮ್ಮತ್ತು ಅಮ್ಮ ತೀರ್ಥ ವೆಯ್ಟ್ ಮಂತೊಂದುಲ್ಲೆ. ಪೋಯ್ ರಿಕ್ಷಾಲ ಬರ್ರೆ ಪಂತಂಡು ರಾಜರ್ ಇಜ್ಜೇರು, ರಾಜರ್ ಬೇಲೆಗ್ ಪೋತೇರು, ಅಂಚ ದಾರಿ ಇಜ್ಜೇರು. ಸೊ ಅಂಚ ರಿಕ್ಷಾಡೆ ಪೋಡಾಪುಂಡು. ಪೋಯ್ ಅಮ್ಮ ತುಲೆ ರೆಡಿ ಆದ್ ಕುಲ್ದೇರು. ತುಲೆ ಪರ್ಸಲ ಬರೋದೊಂದು ಜೋರು ಉಡುಪಿದಾಯಿ. ಅಮ್ಮ ಎಂಚ ತೋಜೊಂದುಲ್ಲೆ ಪನ್ಲೆ? ಫುಲ್ ಗ್ರೀನ್ ಸಾರಿಡ್ ಮರಿಯಲ್ಲಗ್ ಗ್ರೀನ್ ಗ್ರೀನಿಶ್ ಆತೇರ್ ಫುಲ್ ಅತ್ತಮ್ಮ. ಓಕೆ, ಒಂದು ಸಾರಿ ನಮ್ಮ ದೆತ್ತೊಂದಿನ ಓಲ್ ಪಂಡ ದಿಯಾ ಸ್ಟೈಲ್ಸ್ ಒಂದು ಆನ್ಲೈನ್ ಶಾಪಿಂಗ್ ಉಂಡು. ಅರ್ನ ಕಾಂಟ್ಯಾಕ್ಟ್ ನಂಬರ್ ಪಾಡ್ವೇನೆ. ಶೋಕ್ ಶೋಕ್ ದ ಸಾರೀಸ್ ತಿಕ್ಕೊಂಡು ಗೈಸ್. ಅಮ್ಮ ಸ್ಮೈಲ್ ಮಲ್ತೊಂದುಲ್ಲೆ. ಸೊ ಈ ಸೀರೆನ್ ಪಾಡೊಂದುಲ್ಲೆ. ಶೋಕ್ ಇತ್ತಂಡ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ, ಬೈ ಮಂತ್ಲೆ ಪೋದು. ಎಡ್ಡೆ ಸಾರಿ ಕಲೆಕ್ಷನ್ ಉಂಡು, ತೂವಲಿ ನಿಕ್ಲೆಗ್ ಅತ್ತಮ್ಮ. ಎಸ್ ಜೈ. ತುಲೆ ಸಾನ್ವಿಗ್ ಎನ್ನ ನೆನಪು ಇಜ್ಜಿ. ಅಮ್ಮ ಅಮ್ಮ ಪನ್ಪೇರು ಅತಿ ಜೋಜಿ ನಡೆ ಪೋರೆಣ್ ಶಾಮಿ ಜೋಜಿ ತಡೆಗ್ ಶಾಮಿ ಜೋಜಿ ತಡೆ ಪೋರೆಣ್ ನಂಕ ಶರ್ಮ ದೊಡ್ಡ ಗೊಬ್ಬಿಯಾರ ಇರು ತಾತ ಮತ್ತು ಗೊಬ್ಬಿಯಾರು ಟೋ ಗೊಬ್ಬಿಯಾರೇ. ಅಮ್ಮನ ನೆನಪಾಯ್ಜಿರಿಗ ನೆನಪಾಯ್ಜಿ ಅಂಗಿ ಪಾಡ್ಗಾನೆ. ಸಾನ್ವಿನ ಚಿಕ್ಕಿ ತುಲೆ ಬಿದಾಡ್ ಪೋಂದಿಲ್ಲ. ಸಾನ್ವಿನ್ ಯಾನ್ ಉಲ್ಲೆ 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 ಯಾನಿತ ಡ್ರೆಸ್ ಪಾಡ್ದತಿ, ಯಾನಿತ ಮುಲ್ ಡ್ರೆಸ್ ಪಾಡ್ದೈತೆ. ಈಕೆ ತಾನು ಪೋಪಿ ಬಂದ ಈಗ ಅದಕ್ಕೋಸ್ಕರ ಅರ್ಜೆಂಟ್ ಮಂತೊಂದುಲ್ಲ ಲಾಲ್ ಅದೇ ಎಂಗಲ ಪ್ರತಿ ಇರ್ತಿಲ್ಲ ಪಾಪದ ಬಾಲ. ಸಾನ್ವಿ ಪೋಪಿನಿ, ಟಾಟಾ ಟಾಟಾ ಪೋಪಿನಿ ಪೋಡೆ. ಸಾನ್ವಿ ಬುಡ್ಚತೆ ಬುಡ್ಚೆ ಬೋಡೆ ರೇಗ್ ಸಾನ್ವಿ ಅಂದೆ. ಹಾ ಎಂಗಲ ಸಾನ್ ಬಾಬಾ ಫ್ರಾಕ್ ಪಾಡ್ ರೆಡಿ ಆಯರು. ಒಂಜಿ ಮೈದಿಲೆ ಪೋಯತೆ ಸಾನ್ವಿ, ಟಾಟಾ ಪೋಯತೆ. ಹಾ ಉಂಡಮ್ಮ ಬಾಟ್ಲೆ ಉಂಡು. ಪೋಪು ಅಲ್ಲೇ ಅಲ್ಲೇ ಬಾಬಾಗೆ ಟಾಟಾ ಟಾಟಾ ಅಂಪ್ಲಿ. ಹೋದ್ ಮತ್ತ ಬತ್ತ ಗೈಸ್. ಸಾನ್ವಿಗ್ಲರ ಡಾಮ್ ಪೂರ ಕೊರಿಯಾ ಸ್ವಾಮಿ ಜೋಜ ಕೈ ಪೂರ ಮುಗ್ಗಿಯ ರತೆ. ಸಾನ್ವಿ ಇತ್ತದುಲಿ ಪೂನ್ ಪೂರ ಚುಪ್ಪುಡು ಚೀರ್ ಮಂತೊಂದುರ್ಲಿ ರಂಗನ ಸಾನ್ ಬಾಬಾ ಬಾರಿ ಬಿಸಿ ಇಲ್ಲೇರ್ ಬೇಲೆಡತೆ. ಅದೇ ಬಾಬಾ ದಾದಾ ನೀರು ತಿತ್ತು ಮಾಡ್ನೆ ದಾಗ್ ಪೂರ ಹಾಳು ಮಪ್ಪುನು ಸ್ವಾಮಿ ಜೋಜಿ ದತ್ತೆ ಬಾಬಾ ಸ್ವಾಮಿ ಜೋಜಿ ದತ್ತೆ ಸಾನ್ವಿ. ಹಾ ಹೌದಾ ದೇವು ಪೂ ಪೂ ಅವು ಉದರ್ದೈತಾ ರೋಸ್ ರೋಷ್. ಸಾನ್ ಬಾಬಿನಿ ಕಾಂಡೆ ಜೈದಿನ ಇಜ್ಜಿ. ಕಾಂಡೆ ಲಕ್ಕದ್ ಮೀಪಾರ್ಲೆ ತೊಂಬನ್ನಾಗ ಅಲ್ಲ ದೊಡ್ಡಲ ಅಜ್ಜರ್ಲ ಬತ್ತೇರು. ಸೊ ಅಕಲ್ ನಟ್ಟುಗು ಸೀದಾ ಪೋಯಿನೆ ಬೃತಿ ಬೃತಿ ಅಕ್ಕ ನಟ್ಟು ಗೊಬ್ಬೆ ಬಂದು ಪೋಯಿನೆ. ಸೊ ಇನಿ ನಿದ್ರೆ ಲೆಜ್ಜಿ ದಾಲೆಜ್ಜಿ ಮತ್ತೆ ಜಪಡಾವಡು ಅತ್ತೆ ಸಾನ್ವಿ ನಂಚ. ಸರಿ ಸಾನ್ವಿ ನಂಜು ಜಪ್ಪಾಗ ಜಪ್ಪಾದ ಬೊಕ ದಾದ ರುಟೀನ್ ಆಪಣ ಅಂತ ಎಂಗಲ ಸಾನ್ ಬಾಬನ್ ಜಪ್ಪಾಗ ಬಂದಾಗ ಆರು ಜಪ್ಪರ ರೆಡಿ ಇಜ್ಜರ್ ಗೈಸ್ತಲಿ. ಆರು ಫುಲ್ ರೋಸ್ ದೊಟ್ಟಿಗೆ ಗೊಬ್ಬೊಂದಿಲ್ಲ. ಸಾನ್ವಿ ಜಪ್ಪು ಜಾರೆ ಇರು ಜಪ್ಪು ಜಾರೆ. ಇನ್ನೇ ನಿದ್ರೆ ಜೇರಿಗೆ ನಿದ್ದೆ ಜೇರಿಗೆ. ಸಾನ್ವಿ ಫುಲ್ ಬಿಸಿ. ಎಂಕಂತೂ ಜೋರು ನಿದ್ರೆ ಬರೋದುಂಡು, ಅರೆಗೆ ಮಾತ್ರ ನಿದ್ರೆ ಬರೋದು ಇಜ್ಜಿ. ಸೊ ನಿಕುಲ್ ಕೇನಂತಾರೆ ಜೋಕ್ಲೆನ್ ಜಪ್ಪಾರೆ ದಾದ ಮಾತ ಮಲ್ಪೊಡುಂಡು ಜೋಕ್ಲೆನ್ ಜಪ್ಪಾರೆ ನಮ್ಮ ಅರಸಾಸನೇ ಮನ್ಪೊಡು ಐಕ್ ಬೇತೆ ಆಪ್ಷನ್ ಇಜ್ಜಿ ನಿದ್ರೆ ಬರ್ಪಲಕ್ಕ ದಲ್ಲ ಮಲ್ಪಲಕ್ಕ ಆಪ್ಷನ್ ಇಜ್ಜಿ ನಂಕ್. ಸೊ ಒಂದು ದಿದೇ ಜಪುಡ ಅವಡತ್ತಂದೆ ಬೇತೆ ಆಪ್ಷನ್ ಇಜ್ಜಿ. ತುಲೆ ಇತ್ತಲ ತುಲೆ ಕಾತೊಂದುಲ್ಲೆ ಅರೇಪ ಒಂಜಿ ಜಪ್ಪು ಏರ್ಪನ್ ತೂಪೆನ್ ತೂಪೆನ್ ಬಕ್ಕ ಒಂದು ದಿದೇ ಜಪುಡವನ ಅದೇ ಸಾನ್ವಿ. ರಾಜರ್ ಬತ್ತೇ ತುಲೆ ರಾಜರ್ ಒಂದ್ ಚೇರ್ ಕಂತೀರಿಯ ಸಾನ್ ಬಾಬಾಗ್ ಚಾರ್ ಬಾಬಾ ಕೂಚಿ ಬಂಗಾರ ಎಲ್ಲಿ ಚೇರಿಯೋ ಕೂಚಲಿಗೆ ಬಾಬಾ ಕಂತಿನ ಐಶಾ ಬಾರಿ ಶೋಕುಂಡು ಬಾರಿ ಶೋಕುಂಡು ಕೂಚರೆ ಐಶಾ ಬಾರಿ ಶೋಕುಂಡು ಚೇರ್. ನನ್ನ ಟಿವಿ ಪೂರ ನೆಟ್ ತೋಲಿರ ಕತೆ ಬೊಕ ಟಿವಿ ಅತ್ತೆ ಬೊಬ್ಬ ತೂವಲ್ಲತ್ತೆ ಕಾರ್ಟೂನ್. ಶೆಪ್ಪರ್ಯ ವಾವ್ ಏ ಓಲ್ಕುತಿಗೇನ್ ರಾಜರಿಗುಂಡು ರೋಡ್ ಸೈಡ್ ರೋಡ್ ಸೈಡ್ ಏತ್ ಕೊರಿಯರ್ ಎಂಕಂದು ಏತ್ ಕೊರಿಯರ್ 200. ಹಾ ಒಲ್ಲತೆ ಇಲ್ಲ ಶ್ಯಾಮ್ ಬಾಬಾ ಕೂಚರೆಯ ಅಂದ ಕಡೆ ನಾಶಿಗೆ ಆಪುಂಡು. Thank you ಪನ್ನೆ ಪಪ್ಪಗ್ thank you thank you ಬಂದ್ರೆ ಅದು thank you ಬಂದ್ರೆ ನಿಚ್ಚಿ ಅದೇ ಶೇ ಅಂಚ ಕೂಚ ಅರೆ ಗೆಲವು ಮಸ್ತ್ ಸಾರಿ ಇಜ್ಜವು ಗೆಲವು ಪ್ಲೇಸ್ ಹಾ ಕಾರ್ಟೂನೇ ಕಾರ್ಟೂನ್ ತಿರ್ತತೆ ಬಾಬಾ ಕಾರ್ಟೂನ್ ತಿರ್ತತೆ. ಹಾ ಹಾ ಅಪ್ಪ ಸಾನಿನ ಸೈಜ್ಗೆ ತಕ್ಕೊಂಡು ಒಂದು ಚೇರ್ ಮಾತ್ರ ಗಟ್ಟಿಲ ಉಂಡಿ ಆ ಚೇರ್. ಕಾರ್ಟೂನ್ಗೆ ಕಾರ್ಟೂನ್ ಟಿವಿ ಉಂಡು ಕಾರ್ಟೂನ್ ಕಾರ್ ಮಿತ್ತಿಯರ ಅಂದಿಜ್ಜಿ ನಂದು ಅಂದು ಚಿನ್ನ ಆತಂಡ ಆಯ್ತು ಮಿತ್ತು ಪುರ ಪೋದ್ಲ ಈ ಕಡೆ ಕುಂಚಿದ ಅಟ ಹೋಯ್ತೆ ಹೋಯ್ತೆ. ಹೌದಾ ಕಾರ್ದೆ ಮಿತ್ತು ಅಜ್ಜಿಲಕ ಕಾರ್ಟೂನ್. ಹಾ ಸರ್ ಇದಾದೆವು ಚೇರ್ ಚೇರ್ ಕಂಕನ ಡಬ್ಬ ಬುರ್ನಿಯೋ ಅಮ್ಮ ಕೂಚಡೆ ಇಟ ಅಮ್ಮ ಕೂಚಡೆ ಕೂಚಡೆ ಅಲ್ಲ ಬೆಚ್ಚ ಬೆಚ್ಚ ಈರೆ ಕುಲ್ಲರೆ ಬನ್ನಿ ಯವ್ವ ಈರೆ ಕುಲ್ಲೆ ಈರ್ನಾನೆ ಚೇರ್ ಈರ್ನಾನೆ ಚೇರ್ ಅಮ್ಮ ಕುಚ್ಚಿ ಕುಲ್ಲುನಾ ಅಮ್ಮ ಕುಚ್ಚ ಬಾಬಾ ನಾನೇ ಏರ್ ಕಂತೀನಿ ಪಪ್ಪನಿ. ಹೌದೌದು ಸರ್ಕಸ್ ಮಾಡ್ಕೊಂಡು ಕೂಡ ಈ ಮರಿಯಲ್ಲಗ ಬೆಚ್ಚ ನೀರು ದಿಯರಪ್ಪಂಡು ಸೋಲಾರ್ಡ್ ಬೆಚ್ಚ ಆಪುಜಿ ದೊಂಬೆ ಇಜ್ಜಿ ಅದಕ್ಕೋಸ್ಕರ ನಮ್ಮ ನೆಟ್ ಬೆಚ್ಚ ದೀಪಿನಿ ಮಾತ್ರೆಗಳ ಮೀಯಾರೆ ಓಡಿತ್ತೆ ಬೆಚ್ಚ ನೀರು ಬೆಚ್ಚ ನೀರು ಇಜ್ಜಿಡ ಮೀಯಾರೆ ನಾ ಬಂದಿತ್ತೆ ನಮಕ್. ಸೊ ರಪ್ಪ ನಮ್ಮ ಇತ್ತು ದಿಕ್ಕಿಗೆ ಒಂದು ತೂಪಾಡ್ಗ ಬೆಚ್ಚ ಮನ್ಪುಗ ನೀರು. ಸಾನು ತಿರ್ತು ಗೊಬ್ಬೊಂದು ತುಯ್ಯಾರ ನಿಕಲ್ ಚೂರು ಮೆಲ್ಲ ಅಡೆಗೆ ಕ್ಲಿಪ್ಪಿಂಗ್ ದಿರ್ತೀನಿ ಅನಾರೆಗ್ ತೋಜಂದಿಲ್ಲಕ್ಕ ಇತ್ತೆ ಒಬ್ಬ ಜೋಡ್ ಬರ್ಸ ಬರೋದು ಅದಕ್ಕೋಸ್ಕರ ಬಿಟ್ಟು ದಬ್ಬ ಪೋಕ ಅಂದ್ ಮನಸ್ಸು ಆತನ ರಡ್ಡು ಜನಕ್ಲ ರಾಜರಿಗ್ಲ ಎಂಕ್ಲ ಅದಕ್ಕಿಂತ ಪಿದಡೋಡು ಪೋದು ದಂಡಲ ಮಮ್ಮಮ್ಮ ಕನೋಡು ತಿನ್ನೋಡು ಈ ಚಳಿಗೆ ಲಾಯ್ಕ್ ಹಾಕೊಂಡು ಅದಕ್ಕೋಸ್ಕರ ರಪ್ಪ ಪಿದಡೋಡು ನಮ್ಮ ರಪ್ಪ ದಾಬಾ ಪೋದ್ ಬರ್ಕ ನಮ್ಮ ಯಾನ ರಾಜರ್ಲ ಪಿದಡ್ದು ರೆಡಿ ಆಯ್ತಲಿ ದಾಬಾ ಪೋಂದಿಲ್ಲ ಐತೆ ದಾದನ್ ರಾಜರ್ ಪಂಡೀರ್ ರಾಜರ್ ಪಂಡೀರ್ ದಾಬಾ ಪೋಡು ರಾಜರ್ ಬಂದತ್ತು ಯಾನೆ ಬಂದಿ ಅರೆಗೆ ತೊಡುವಾಡು ಯಾನೆ ಬಂದಿ ಅಂದೆ ಚೂರು ರೆಸ್ಟ್ ಮಾಡ್ಬೇಕಂದು ಅಂದೆ ಸಾನ್ವಿ ಬಾಬಾಗ ಅಮ್ಮ ಅಲ್ತರ್ದು ದೇವಸ್ಥಾನದ ಕಡ್ಲೆದ ಕಜಿಪ್ ಕಂದಿತ್ತೆ ರೈಟ್ ರಡ್ಡು ಒಣಸ್ ಕೊರಿಯೆ ಅಂಚ ಬಂಜಿ ಗಟ್ಟಿಂಡು ಫೀಡ್ ಮನ್ಪರಕ್ಕೆ ಏನಾಯರ್ ಬಂದು ಕೇಂದ್ರ ಬಲ್ಲಿ ಬಂದೆ ಅನ್ ರಪ್ಪ ರಪ್ಪ ಒಣಸ್ ಪುರ ಕೊಡ್ದು ಪಿದಾಟ್ ನಿಂತೆ ಬರ್ಸಲ್ಲ ಇಜ್ಜಿ ಅದಕ್ಕೋಸ್ಕರ ರಪ್ಪ ಪೋದ್ ಬರ್ಕ ಅವಲ್ಲಂಚ ದದನಲ್ಲಿ ಮಮ್ಮಮ್ಮ ತಿಂದ್ ಬರ್ಕ ಆತೆ ರಾಜ ಎಂಕತ್ತು ಮಾತ ಲೇಡೀಸ್ ನಕ್ಲೆಗ್ ಇಲ್ಲ ನಡುಪು ನಕ್ಲೆಗ್ಲ ಆಸೆ ಆಪಿನ ನಂದು ಅದೇ ಈ ಮರಿ ಎಲ್ಲ ಗಂದು ನಮ್ಮ ಹಸ್ಬೆಂಡ್ ನಕ್ಲು ದಾದಿ ಪಿದ ಇಡುಪೇರು ದದನಲ ತುಂಡ ರಪ್ಪ ತಿನ್ಪೇರು ನಮ್ಮ ಕಂಚತ್ತತೆ ಅಂದು ಮರೆ ಚಂಡ ಒಂದು ಆಂಡಲ್ ನಿಕ್ಲೆಗ್ ಒಂಜಿ ಮನಸ್ಸಾನಗ ತಿನ್ಪುಜಾರ ನಿಕ್ಲು ತಿನ್ಕ ಬಂದಾನ ನಿಕ್ಲೆಗ್ ಒಂಜಿ ಕೈ ಕೆಕ್ಕುಲ ಗೊಪ್ಪುಂಡು ಎಂಕ್ಲೆಗ್ ಅಂಚತ್ತೆ ಎಂಕ್ಲೆಗ್ ಅಂಚತ್ತೆ. ಸೊ ಮಾತ ಒಂಜಿ ಹಸ್ಬೆಂಡ್ ನಕ್ಲೆ ಪನ್ಪಿನಿ ವೀಕ್ಲಿ ಜಿಂಡ ಮಂತ್ಲಿ ಒಂಜಿ ರಡ್ ಸತಿ ನಿಕಲ್ನ ವೈಫ್ ನಕ್ಲೆ ಪಿದೆ ತೊಂಪೋಲೆ ದದನಲ್ ಒಂಜಿ ತಿನ್ರೇನ ಅತ್ತೆ ಶಾಪಿಂಗ್ ದದನಲ್ ಮಲ್ತ್ ಬಲೆ ಅದಗ ದದನ್ ಪೇರು ನಮ್ಮ ಮೈಂಡ್ ಫುಲ್ ರಿಲ್ಯಾಕ್ಸ್ ಆಪುಂಡು ಜಿನ ಬಾಲೆ ಬೇಲೆ ಪಂದ್ ಪೂರ ಮೈಂಡ್ ಪೂರ ರಿಲ್ಯಾಕ್ಸ್ ಆಪುಂಡು ಕಿಸೆಲ ಖಾಲಿ. ಸರಿ ಸರಿ ಇತ್ತೆ ನಮ್ಮ ಇತ್ತೆ ಮಾತಿರೋದು ಕೂಡ ಜೋರ್ಡ್ ಬಸ್ ದೊರಿ ಉಂಡು. ಸೊ ರಪ್ಪ ಪೋದರ್ಕ ಅತೆ ಜೈ. ಯಾನ್ಲ ರಾಜರ್ಲ ಬತ್ತಾಗ ಇದ್ರೆ ಪಾರ್ಸಲ್ ಲೇಟ್ ಆಪುಂಡು ಐಕೋಸ್ಕರ ಮೂಲಂಚೂರು ದಾದನಲ್ಲ ಪಾರ್ಸಲ್ ಆನ ಟೈಮ್ ಲೇಟ್ ಆಗುಜಿ ಬೇರೆ ಬಡ ಐಕ್ ದಾದನಲ್ಲ ತಿನ್ಕ ಪಾರ್ಸಲ್ ಐತ ಆತೆಗೆ ಮೆಲ್ಲ ಆವಡ್ ರಡ್ಡು ಜನಕ್ಲ ಪೇಷನ್ಸ್ ಇಜ್ಜಿ ಕಾಂಪುನ ಅದಕ್ಕೋಸ್ಕರ ಪಂತ ಎನ್ನ ಫೇವ್ರೇಟ್ ಬಟರ್ ನಾನ್ಲ ಪನ್ನೀರ್ ಬಟರ್ ಮಸಾಲಲ್ಲ ಕೇಪ ಬತ್ತನಲ್ಲ ನೆನೆದೆ ತೊಂದೆ ನಾನು ಸೊ ಆರ್ಡರ್ ಕೊಡ್ತಾ ಬೈಜ್ಜಿ ನಾನಲ್ಲ ಕಾಕೊಂದಿಲ್ಲ ಅಮ್ಮನ ಮಾತ್ರ ಬರೋದೊಂದು ಇವ್ರ ಅಪ್ಪ ಬರಡಿ ಬರೋದೊಂದು ದೊಲ್ಲೆ ಕಾರೊಂದಿಲ್ಲ ವೇಟ್ ಮಂತೊಂದಿಲ್ಲ ತುಕ ಹಾಯ್ ಪೂರ ದೆತ್ತೊಂದು ತಿಂದು ಪೂರ ಪೋಯಿ ನಮ್ಮ ಇಲ್ಲ ಬತ್ತೊಂದು ಫೈನಲಿ ಬತ್ತಂಗೆ ನಮ್ಮ ಫೇವ್ರೇಟ್ ನನ್ನ ಕಾಪಾಡಿದ್ದೀನಿ ನಾನು ತಿಂತೀನಿ ರಬ್ಬ ತಿಂತೀನಿ ಪೋದ್ ಮತ ಬತ್ತ ಗೈಸ್ ಸಾನ್ವಿ ಪಾಪ ಯಾನ್ ಪಿದಾರ್ ದಿನ ತೂದು ಬರ್ಪೆ ಬರ್ಪೆ ಅಂದೆ ಹೊಂಡೊಲಿತ್ತೆ ಸೊ ಪೋತ್ ಪೂರ ಬತ್ತ ಅಣ್ಣತಿ ಅದೇ ಸಾನ್ವಿ ಹಾ ದೂರ ಪೋತೀನಿ ಅಮ್ಮಲ ಬೊಪ್ಪಲ ಟಾಟ ಪೋತೀನಿ ಬಾಬಾ ದೂರ ಟಾಟ ಪೋತೀನಿ ಅವದೇ ಅದೇ ಬೈಕ್ ಬಾಡ್ನು ಚಿಚ್ಚಿ ಶೀ ಆಂದಿ ಚಿಚ್ಚಿ ಕೊಡ್ಲಿ ಬಾಬಾ ಅಮ್ಮಗ ಗುಡ್ ಗರ್ಲ್ ಅದೇ ನಮ್ಮ ಟಾಟ ಪೋಯಿತ್ತೆ ಬಾ ಬಾ ಸರಿ ಗೈಸ್ ಇಂಥ ಬ್ಲಾಗ್ ಈತೆ ಒಂದು ಎನ್ನಡು ಇಂಥ ಬ್ಲಾಗ್ ಒಂದು ಇಷ್ಟ ಆದಿತ್ತನ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಾಡ್ಲಿ ಅಂಜನೆ ಕಮೆಂಟ್ ಮಾಡ್ಲಿ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಿಗ ಸ್ಟೇ ಟ್ಯೂನ್ ಟಟಾ ಬಾಯ್ ಟಾಟಾ ಎಸ್.